ಯಾನು ಈತೆ ಬಲ್ಪಿನಿ ತುಳು ಸಿನಿಮಾ ತೂಪಿನಾಕುಲು ಮಿಸ್ ಮಲ್ಪೊಚ್ಚಿ ಭಾರಿ ಎಡ್ಡೆ ಮೂವಿ ಕ್ಯಾಮರಾ ವರ್ಕ್ ಡೈರೆಕ್ಷನ್ ಪೂರ ವರ್ಕ್ ಎಡ್ಡೆಂಡು ಹೊರ ತೂವಡ ತರಡ್ಸತಿ ತೂವಲ್ಲಿ ಎಡ್ಡೆ ಫಿಲ್ಮು ಕೆಲವು ದಿನೋಡ್ದ ಬಕ್ಕ ಒಂಜಿ ತುಳು ಫಿಲ್ಮು ಒಂಜಿ ಎಡ್ಡೆ ರೀತಿಡು ಎಡ್ಡೆ ಶೋ ಕೂಡ ಬೈದಿರೋ ಒಂಜಿ ಮೂವಿ ಹ್ಯಾಟ್ಸ್ ಆಫ್ ಮಯೂರ್. ಶೋಕಾತ್ ಓವರಾಲ್ ಟೀಮ್ದ ಅಂದು ಒಂಜಿ ನಮ್ಮ ಸಂದೇಶ ಕೊಡ್ತೇವೆ ಒಂಜಿ ಪಿಲಿತ ಬಗ್ಗೆ ಬಾರಿ ಶೋಕಾತ್. ನಮಸ್ಕಾರ. ಸ್ಟೋರಿ ಬಾರಿ ಪೊರ್ಲಾಗ್ತದೆ ಬೊಕ್ಕ ಎಡ್ಡೆ ಹಾರ್ಡ್ ವರ್ಕ್ ಮಂದೇರು ತುಳುನಾಡ್ದ ಒಂಜಿ ಸಂಸ್ಕೃತಿಯಿಂದ ಎತ್ತಿ ಪಾರ್ತು ನಂಚಿನ ಒಂಜಿ ಪಿಲಿ ಪಿಕ್ಚರ್ ಬಾರಿ ಪ್ರತಿಯೊರ್ಲ ಎಡ್ಡೆ ಹಾರ್ಡ್ ವರ್ಕ್ ಮಂತೇರು ಪೂರ್ಲ ಸಪೋರ್ಟ್ ಮಾಡ್ಕೊಡು. ಸೂಪರ್ ಅದಂದರೆ ಇಡೀ ನಮ್ಮ ತುಳುನಾಡದ ಪ್ರತಿ ಇಲ್ಲದಕ್ಕೆಲ್ಲ ತೂಪುನಂಚಿನ ಫಿಲ್ಮ್ ಅಂಡ್ ಸೂಪರ್ ಇಂಜಿ ಚೂಲ ಬೋರಿಂಗ್ ಇಜ್ಜಿ ಸೂಪರ್ ಆತನ ಒಂದು ನೂದಿನ ಮಲಿಪೋಡು. ಥ್ಯಾಂಕ್ ಯು. ಎಡಾದು ಇಷ್ಟ ಬಂಡ ಪಿಲಿ ಕಾಮಿಡಿಯ ಮ್ಯೂಸಿಕ್ ಆ್ಯಕ್ಟಿಂಗ್ ಒಟ್ಟು ಕ್ಯಾಮರಾ ವರ್ಕ್ ಮಾತಾಡಿದಲ್ಲ ಎಡ್ಡ ವರ್ಕ್ ಅದು ಸೂಪರ್ ಪಿಕ್ಚರ್ ಮಸ್ತ್ ಎಡ್ಡೆ ಅದು ಮಸ್ತ್ ಸೂಪರ್ ಅದು ಒಂಜಿ ಪಿಲಿತ ವಿಷಯ ನಮ್ಮ ತುಳುನಾಡದ ಪೂರ ವಿಷಯ ಪೂರ ಕರೆಕ್ಟ್ ಅದ ಪೂರ ಬಂತೀರಿ ಬೊಕ್ಕ ಕಾಮಿಡಿ ಪೂರ ಎಂಟರ್ಟೈನ್ಮೆಂಟ್ ಪೂರ ಫ್ಯಾಮಿಲಿ ಮಂತ್ ತೂಗೋಡು ಪೂರ ವರ್ಷಕ್ಕೆ ಅದು ಸೂಪರ್ ಆತನು. ಕ್ಲೈಮ್ಯಾಕ್ಸ್ ವಾಸ್ ರಿಯಲಿ ಗುಡ್. ಕ್ಲೈಮ್ಯಾಕ್ಸ್ ಮಸ್ತ್ ಎಡ್ಡೆ ಮಾಲ್ದೇನೆ ಮಾತೆಡ್ಡೆ ഞാൻ വർക്ക് മന്തിന പിക്ചർ എനിക്കിഷ്ടമാണ്. മയൂറിನ ಥಾಟ್ಸ್ ಗುಡ್ ಏರ್ ಸ್ಟೋರಿ ಬೋರ್ಡ್ ಪನ್ಪೇರು. ಸೊ ನಮ್ಮ ನೆಟ್ಟಿದ ಕಲ್ಚರ್ ಪ್ಲೇಸ್ಡ್ ಎಡ್ಡೆ ಸ್ಟೋರಿ ಉಂಡು. ಪ್ಲೀಸ್ ವಾಚ್ ಎಡ್ಡೆ ಮೂವಿ. ಬಾರಿ ಶೋಕಾತನ ಪಿಕ್ಚರ್. ಫೋಟೋಗ್ರಾಫಿಂಗ್ಲ ಎಡ್ಡೆ ಆತನು, ಡೈರೆಕ್ಷನ್ಲ ಎಡ್ಡೆ ಆತನು, ಪೂರಲ್ಲ ತುಳು ಪಿಕ್ಚರನ್ನು ಬರ್ತದೆ ತೂಲೆ ತುಳು ಪಿಕ್ಚರ್ ಗೆಂದಾಲೆ ಬೊಕ್ಕೊಂಜಿ ದಾದ ಮಂಡ ತುಳುನಾಡದ ಸಂಸ್ಕೃತ ಪಿಲಿತ ನೇನು ಸಂಸ್ಕೃತಿ ಒಂಜಿ ತೂಪಾತೇರು ಬೊಕ್ಕ ದಾಯಿಗೆ ಹತ್ರ ಪಿಲಿ ಪಾಡ್ನು ಪನ್ಪುನೊಂಜಿ ಮೆಸೇಜ್ಲ ಕೊಡ್ತೇರು ಅಂಚಾದ ಊರೆಲ್ಲ ಥಿಯೇಟರ್ ಬತ್ತ ತುಳು ಪಿಕ್ಚರ್ನ ಗೆಂದಾಲೆ. ಓಕೆ ಇತ್ತ ಸುಮಾರು ತುಳು ಸಿನಿಮಾಲು ಬೈದ ಅಂಡ್ ಪ್ರತಿ ಸಿನಿಮಾಡ್ಲ ತುಳುತ ಬಗ್ಗೆ ನಮ್ಮ ತುಳು ಸಿನಿಮಾಡು ಪಿಲಿತ ಬಗ್ಗೆ ತೊಜಿಪೋದಿತ್ತೇರು. ಬಟ್ ಆ ಪಿಲಿ ನಲಿಕೆದ ಪಿರಾಡು ಉಪ್ಪುನ ಇತಿಹಾಸದ ದೊಂಡು ದ್ಯಾಗಂಚ ಮಲ್ಪೇರು ಪನ್ಪಿನೇನು ವಾ ಸಿನಿಮಾಡ್ಲ ಅತ್ತ ಡೀಪ್ ಆಗಿ ತೊಜಿಪಾದಿತ್ತೇರಿ. ಬಟ್ ಈ ಸಿನಿಮಾಡ ಏನು ಮಸ್ತ್ ಡೀಪ್ ಆಗಿ ತೊಜಿಪಾದಿರಿ ಆಯ್ತು. ಸಂಸ್ಕೃತಿ ದಾದಪ್ಪ ತುಳುನಾಡ ಸಂಸ್ಕೃತಿ ದಾದಪ್ಪ ಅಂದ ನಿರ್ದಲ ಜಾಸ್ತಿ ಇಷ್ಟ ಏನ ವಿಷಯ ದಾದಪ್ಪ ಅಂಡ ಈ ಸಿನಿಮಾದ ಎಂಟೈರ್ ಟೀಮ್ ವರ್ಕ್ ಭಾರಿ ಪೊರ್ಲ ಆತಡು. ಅಂಚನೆ ಕ್ಯಾಮರಾ ವರ್ಕ್ ಮಸ್ತ್ ಪೊರ್ಲು ಬೈದನು. ಡೈರೆಕ್ಷನ್ಲ ಮಸ್ತ್ ಎಡ್ಡೆ ಮಂದಿರ ಡೈರೆಕ್ಷನ್ ಪ್ಯಾರಲಲ್ ಕ್ಯಾಮರಾ DOP ರಡ್ಲ ವರ್ಕ್ ಅಟ್ ಎ ಟೈಮ್ ಮಯೂರ್ ಆರ್ ಶೆಟ್ಟಿ ಮಲ್ದಿನಿ ಮಸ್ತ್ ಇಷ್ಟ ಅಂಡೆ ದಾಪಂಡ ದುಮ್ಮದ ಸಿನಿಮಾಲ್ಲ ತೂತಾನೆ. ಈ ಸಿನಿಮಾಡಂತೂ ಎಡ್ಡರ ಬೆಸ್ಟ್ ಕೊಡ್ತೇವೆ. ಟೆಕ್ನಿಕಲಿ ಸ್ಟ್ರಾಂಗ್ ಉಂಟು ಸಿನಿಮಾ. ಇದ್ನೇಟ ನಮ್ಮ ತುಳು ಭಾಷೆ ದಾದ ಬರೀ ಕಾಮಿಡಿ ಬರೋದಿತ್ತ. ಬಟ್ ಆ ಕಾಮಿಡಿನ ಬಿಡ್ದು ಬೇತೆ ರೀತಿ ಇಲ್ಲ ತುಳುವೇರೇನು ಚಿತ್ರಮಂದಿರದ ಹಂಚಿ ಕನೋಲಿ ಪನ್ಪಿನೇಕ್ ಪಿಲಿ ಸಿನಿಮಾ ಎಡ್ಡೆ ಉದಾಹರಣೆ. ಸೊ ಬೆಸ್ಟ್ ಸಿನಿಮಾ ಕೊಡ್ತೀರಿ. ಕಾಮಿಡಿದೊಟ್ಟಿಗೆ ಒಂಜಿ ಮೆಸೇಜ್ಲ ಉಂಡು. ಅಂಚನೆ ಈ ಭೋಜರಾಜ ಸರ್ನ ಕಾಮಿಡಿ ಮಸ್ತ್ ಅಟ್ರಾಕ್ಟ್ ಮಲ್ಪುಡು ಸಿನಿಮಾಡು. ಅಲ್ಪ ಪಂಚರ್ನ ಮಸ್ತ್ ಫ್ಲೋಟ್ ಪೋಂದಿಪ್ಪುಡು ಓಲ್ಲ ಬೈ ಫೋರ್ಸ್ ಕಂತ ದೀತಿನ ಡೈಲಾಗ್ಸ್ ಡೈಲಾಗ್ ಸೆಕ್ಷನ್ ಮಸ್ತ್ ಪೋರ್ಲದ ಡೈಲಾಗ್ಸ್ನ ಮಸ್ತ್ ಎಂಜಾಯ್ ಮಲ್ತೆ. ಸುಮಾರು ಸಿನಿಮಾಲ್ಲಿ ಹಿಡಿದು ಬಕ್ಕ ಒಂದು ಎಡ್ಡೆ ಡೈಲಾಗ್ಸ್ ತೀರ ದಿಕ್ಕಡೆ ಡೈಲಾಗ್ಸ್ ಕೇಂದ್ರ ದಿಕ್ಕಡೆ ಸಾರಿ ಥ್ಯಾಂಕ್ ಯು ಮಾತೆಲ್ಲ ತೂಲೆ ಎಡ್ಡೆ ಉಂಟು ಸಿನಿಮಾ ಫಿಲ್ಮ್ ತುದಿತ್ತೆ ಬತ್ತಿನ ಹತ್ರ ಭಾರಿ ಎಡ್ಡೆ ಆತನ ಫಿಲ್ಮು. ಐತೆ ಪಿಲಿತ ವಿಷಯ ಇದೆ ಮಾತ್ರೆಗಳ ಗೊತ್ತು. ಪಿಲಿ ನಲಿಕೆ ಬೊಕ್ಕ ಪಿಲಿ ವೇಷ ಪಿಲಿ ನಲಿಕೆ ಸಾಧಾರಣ ಮಾತೆಲ್ಲ ಪಾಡು ವೇಷ ಪಾಡೋದು ನಕ್ಲು ನಲ್ಪೇರು ಪಡ ಪಕ್ಕ ಪಿಲಿ ವೇಷನ ಲೈಕ್ ಮಲ್ಪದ ನಕ್ಲು ಏರ್ಲಿಜ್ಜೇರಿ ಸರ್ವಧರ್ಮದಕ್ಕಳು ಪೂರ ಲೈಕ್ ಮಲ್ಪ ಸ್ಪೆಷಲಿ ನಮ್ಮ ನೆಟ್. ಬಟ್ ಆ ಪಿಲಿ ಪಂಡ ಎಂಚಿನ ಅವು ಆ್ಯಕ್ಚುಲಿ ನಮ್ಮ ತುಳುನಾಡಿಗೆ ಆತ ಪ್ರಾಮುಖ್ಯತೆ ದಾಯಿ ಪನ್ಪಿನ ಮಾತ್ರೆಗಳ ಜನಕ್ಲಿನಿಕ್ಲೆ ತೂಡಂಡ ರೆಡಿ ಉಂಡು ಥಿಯೇಟರ್ ಬತ್ತ ತುಲೆ ಎಕ್ಸಲೆಂಟ್ ಮೂವಿ. ಥ್ಯಾಂಕ್ ಯು. ಫಿಲ್ಮ್ ನಮ್ಮ ಫಿಲ್ಮ್ದ ಬಗ್ಗೆ ನಮ್ಮ ಪುಗರವಲ್ಲಿ ಸೊ ಫಿಲ್ಮ್ ಎಂಕ್ಲಿಗೆ ಓವರಾಲ್ ಎಂಕ್ಲಿ ಮಂತ್ ದಿನಕ್ಲಿಗೆಲ್ಲ ಮಸ್ತ್ ಮೇರೆಗೆ ಬರೋ ಕೆಲವು ವಿಷಯ ಗೊತ್ತಿತ್ತೀಚಿಗೆ ಓಕೆ ಎಂಡ್ಗೆ ಕೆಲವು ಶಾಕಿಂಗ್ ನ್ಯೂಸ್ ಪುರ ಸೊ ಓವರಾಲ್ ಫಿಲ್ಮ್ ಇಸ್ ಗುಡ್ ಮಸ್ತ್ ಖುಷಿ ಆಡಿದೆ. ಬಟ್ ಎಂಕ್ಲ ಮಾತ್ರ ತುದು ಬಾಕಿದಕ್ಕ ಬರ್ತದೆ ಎಂಕ್ ಮಸ್ತ್ ಕಾಮಿಡಿ ಲೈನ್ ಮಸ್ತ್ ಇಷ್ಟ ಆಂಡ್ ಸೊ ಮೂವಿ ಒಂಜಿ ಬ್ಯೂಟಿಫುಲ್ ಅದುಂಟು ದಾಪಂಡ ಒಂಜಿ ಆರು ಪನ್ಲಕ್ಕನೆ ಪಿಲಿತ ವಿಷಯ ಇದು ಮಸ್ತ್ ಮಂತದೆ ಎಂಕ್ಲೆ ಸ್ಕ್ರಿಪ್ಟಿಂಗ್ ಅದು ಗೊತ್ತಿತ್ತೀಜಿ. ಬಟ್ ಓವರಾಲ್ ಎಂಕ್ಲಿಗೆ ತೂನಾಗನೆ ಇಟ್ ಹ್ಯಾಸ್ ಕಮ್ ವೆರಿ ಗುಡ್. ಸೊ ಮಾತೆಲ್ಲ ಥಿಯೇಟ್ರಿಗೆ ಬರ್ತೂಲೆ ಎಂಕ್ಲಿ ಖಂಡಿತ ಬದಲ ಇಷ್ಟ ಆಪಣ್ ಪನ್ಪಿನ ನಂಬಿಕೆ ಎಂಕ್ಲಿಗೆ ಉಂಟು ಮಾತೆಲ್ಲ ಥಿಯೇಟರ್. ಕಂಗ್ರ್ಯಾಚುಲೇಷನ್ಸ್ ಟು ಮಯೂರ್ ಶೆಟ್ಟಿ and entire team. God bless you all. Thank you. Actor adave namani review korra puja andala acting adu kuldu first time toonaga satisfied like ತುಳುನಾಡದ ಸಂಸ್ಕೃತಿದ ಬಗ್ಗೆ ಪೊರ್ಲುಡು ಪ್ರಾಬ್ಲಿ ಸೆಕೆಂಡ್ ಹಾಫ್
ಬಾರಿ ಪೊರ್ಲುಡು ಒಂಜಿ ತೆರಿಪಾದು ಕೊಡ್ತುಂಡು ಸೊ ಖುಷಿಯ ಒಂದುಂಡು ಮಾತೆರ್ಲ ಬರ್ತದೆ ಸಪೋರ್ಟ್ ಮನ್ಪುಲ್ಲ ಎಂಕಲ ಟೀಮಿಗೆ ಸುರುತ ಸಿನಿಮಾ ಹೀರೋ ಅದು ಇನಿ ಬೆಳ್ಳಿ ತೆರಟೆ ರಿಲೀಸ್ ಆಂಡ್ ಸುರುತ ಸಲ ಆಡಿಯನ್ಸ್ನೊಟ್ಟಿಗೆ ಕೊಲ್ದದು ನನಗೆ ಎಂಚಾಂಡ್ ಫೀಲ್ ಆ್ಯಕ್ಚುಲಿ ಮಸ್ತ್ ಖುಷಿ ಆವೊಂದುಂಡು ದಯಪಂಡ ಫಸ್ಟ್ ಫಿಲಮು ಎಂಕಲು ಫಸ್ಟ್ ಫಿಲಮ್ ಮಾರಿ ಬಂಗ ಬರ್ತದೆ ಒಂಜಿ ಫಿಲಮ್ ಅಂತದ ನನಗ ಮಲ್ಲ ಮಲ್ಲ ಆರ್ಟಿಸ್ಟ್ನಗಳೊಟ್ಟಿಗೆ ಒಂಜಿ ಆ್ಯಕ್ಟ್ ಮಾಡ್ತೆ ಫಸ್ಟ್ ಖುಷಿ ಅನ್ನ ಆಡಿಯನ್ಸ್ನ ಕಮೆಂಟ್ಸ್ ಉನ್ನಾಗ ಮಸ್ತ್ ಖುಷಿ ಆವೊಂಡು ಮತ್ತು ನನಲ ಮಸ್ತ್ ಬೆಟರ್ ಒಂದು ಸಪೋರ್ಟ್ ಮಂತೊಂದುಲ್ಲೇರು ನನಾತು ದುಂಬುಗು ಎಡ್ಡೆ ಫಿಲಮ್ ಮನ್ಪೋಡು ಬಟ್ ಇನಿ ಅಂತೂ ಮಸ್ತ್ ಖುಷಿ ಆವೊಂದು ಎಂಕ್ಲಿಗೆ ದಾದ ಪಂಡ ಜನಕ್ಕುಲ ಸಪೋರ್ಟ್ ಮತ್ತು ಕಾನ್ಸೆಪ್ಟ್ ಈ ಪಿಕ್ಚರ್ದ ಕಾನ್ಸೆಪ್ಟ್ ಬೊಕ್ಕ ಮ್ಯೂಸಿಕ್ ಅವಾರ್ಡ್ ಮಣಿಕಾಂತ್ ಕದ್ರಿ ಸರ್ನ ಅಂಚನೆ ನಮ್ಮ ಡೈರೆಕ್ಷನ್ ಮಂತಿರಂಜಿನ ಮಯೂರ್ ಶೆಟ್ರ್ ಅಂಚನೆ ಮಾತಾ ಈಗ ಸಪೋರ್ಟ್ ಮಾತ ತ್ರಿಶೂಲ್ ಸಂದೇಶ್ ವಿಜಯ್ ಅಂಚನೆ ಮಾತಾ ಟೆಕ್ನಿಷಿಯನ್ಗಳ ಮಸ್ತ್ ಟ್ಯಾಂಕ್ಸ್ ಮನ್ಪೆಯಾನು ಅಂಚನೆ ಎನ್ಎನ್ಎಂ ಪ್ರೊಡಕ್ಷನ್ ಒಂದು ಮುಡಿದು ಅಕ್ಲೆಲ್ಲ ಮಸ್ತ್ ಟ್ಯಾಂಕ್ಸ್ ಮನೊಂದುಲ್ಲೆ ಎಂಕ್ಲೆಗೊಂದು ಮಸ್ತ್ ಹೊಸ ಪ್ರತಿಭೆನೆಟ್ಟು ಅವಕಾಶ ತಿಕ್ಕದಂಗೆ ಅಂಚನೆ ಹೀರೋಯಿನ್ಸ್ ಅವಾರ್ಡ್ ಎಂಕುಲು ಅವಾರ್ಡ್ ಮತ್ತು ಕೆಲವು ಆರ್ಟಿಸ್ಟ್ನಕ್ಲೆ ಮಸ್ತ್ ಹೊಸ ಅಂದು ಆಂಡ ಜನಕ್ಕಲು ಐನು ಒಂಜಿ ಮಸ್ತ್ ಖುಷಿ ಅದು ಸಪೋರ್ಟ್ ಅದಕ್ಕೆ ತಂಡ ಮಸ್ತ್ ಖುಷಿ ಅಂಡ್ ರೆಡ್ಡಿ ಬೈದಿನ ಪಿಕ್ಚರ್ ಸ್ಟೋರಿ ಬೇಸ್ಡ್ ಅವಾರ್ಡ್ ಸಾಂಗ್ಸ್ ಅವಾರ್ಡ್ ಎಂಕ್ಲೆ ಮಸ್ತ್ ಇತ್ತೆ ಖುಷಿ ಆವೊಂಡು ದಾಯ್ ಪಂಡ ಎಂಕುಲು ಒಂಜಿ ಫಸ್ಟ್ ಪಿಕ್ಚರ್ ಗೀತ ಸಪೋರ್ಟ್ ತಿಕ್ಕೊಂದು ಅದೊಂದು ಮಾತೆರ್ಲ ನಿಖಲ್ ಪಿಕ್ಚರ್ ತೂಲಿ ಫಿಲಿ ಪಿಕ್ಚರ್ ರಿಲೀಸ್ ಆದುಂಡು ಆಲ್ರೆಡಿ ತುಳುನಾಡದಾದ್ಯಂತ ಮಾತಾ ರಿಲೀಸ್ ಆತುಂಡು ಮಾತೆರ್ಲ ಬತ್ತ ಪಿಕ್ಚರ್ ತುಲೆ ದಾದನ್ ಬಂದ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಜನೆ ನಿಖಲ ಫ್ಯಾಮಿಲಿ ತೂಪಿನ ಫ್ಯಾಮಿಲಿ ಲೆದ ಬೈಲೆ ಫ್ಯಾಮಿಲಿ ತೂವಲಿ ಫ್ಯಾಮಿಲಿ ಕುಲ್ಲದು ಫ್ಯಾಮಿಲಿ ತೂಪಿನ ಅಂಜಿ ಫಿಲಮು ಫಸ್ಟ್ ಆಫ್ ಆಲ್ ಮಾತೆರೆಗ್ಲ ಒಂಜಿ ಏನು ಎದ್ಕೊಂದು ಬಲೆಂದು ಪನೊಂದುಲ್ಲೆ ಫಿಲಮ್ ತೂಲೆ ಥಿಯೇಟರ್ ಬರ್ತದೆ ಫಿಲಮ್ ತೂಲೆ ಎಂಗ್ಲೆ ಸಪೋರ್ಟ್ ಮನ್ಪುಲೆ ಮಸ್ತ್ ಆಶೀರ್ವಾದ ಮನ್ಪುಲೆ ಥ್ಯಾಂಕ್ ಯು ಸುರುತ ಸಿನಿಮಾ ಇರ್ನ ಬಿಗ್ ಸ್ಕ್ರೀನ್ ಹಿಡಿದು ಏರಿನ ಆಡಿಯನ್ಸ್ನೊಟ್ಟಿಗೆ ಎಂಚ ಮಸ್ತ್ ಖುಷಿ ಆಂಡು ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಪನ್ನೊಲಿ ಎಂಕ ನಿರ್ದುಂಬು ಪನ್ನೆನ ಡೆಬ್ಯೂ ಮೂವಿ ನಿರ್ದೆಡ್ಡೆ ಡೆಬ್ಯೂ ಮೂವಿ ತಿಕ್ಕೊಂಡು ಪಂದ್ಲ ಎನ್ನು ದಿಲ್ಸ ಅಂಡು ಯಾ ಪಂಡ ಆಡಿಯನ್ಸ್ ಅದು ಇರಗಿ ಈ ಸಿನಿಮಾದ ದಾದ ಖುಷಿ ಅಂಡು ಮ್ಯೂಸಿಕ್ ಆ್ಯಕ್ಟಿಂಗ್ ಕಾಮಿಡಿಯ ಆ್ಯಸ್ ಅನ್ ಆಡಿಯನ್ಸ್ ಮೇನ್ ಆಯ್ತ ಸ್ಟೋರಿ ದ್ಯಾ ಪಂಡ ಅವು ಎನ್ನ ಪರ್ಸ್ನಲ್ ಲೈಫಿಗೆಲ್ಲ ಮಸ್ತ್ ಕನೆಕ್ಟ್ ಆತುಂಡು ಆ ಪಿಲಿ ನಲಿಕೆದಾತುಂಡು ಸೊ ಎಲ್ಲಿಯದ ಇಂತೂ ಒಂದು ಬಲ ತೊಂದ ಸೊ ಫಸ್ಟ್ ಡೆಬ್ಯೂ ತುಳು ಆಡಿಯನ್ಸ್ಗೆ ದಾದ ಮಾತೆರ್ಲ ಬಲೆ ತೂಲೆ ಫಸ್ಟ್ ಆಫ್ ಆಲ್ ಒಂಜಿ ಫ್ಯಾಮಿಲಿ ಫಿಲ್ಮ್ ಎಂಟರ್ಟೈನ್ಮೆಂಟ್ ಉಂಡು ಬಟ್ ಅಂಚೆನಿ ಸಾಂಗ್ಸ್ ಮಸ್ತ್ ಶೋಕು ಬೈದಂಡು ಮಣಿಕಾಂತ್ ಕದ್ರಿ ಆರ್ ಕಂಪೋಸ್ ಮಂದೇರು ಸೊ ಮಾತೆರ್ಲಕ್ಲ ಫ್ಯಾಮಿಲಿ ಒಟ್ಟಿಗೆ ಬತ್ತು ತೂವೋಡು ಪಂದ್ಯಕ್ಕೆ ನಿರ್ದೇಶಕರಾದ ರೆಡ್ಡನೇ ಸಿನಿಮಾ ಈತ ಸಮಯದ ತುಳುಟು ಎಡ್ಡೆ ಪದ್ಯಲೇನು ಕೊಡ್ತಿನಾರು ಸುರುತ ಸಿನಿಮಾ ಬತ್ತನೊಂದು ರೆಡ್ಡನೇ ಸಿನಿಮಾ ಬೆಳ್ಳಿ ತೆರಟಿನ ಆಡಿಯನ್ಸ್ನೊಟ್ಟಿಗೆ ಕುಲ್ದು ಯಾರು ಎಂಚೆತ್ತ ರಿಯಾಕ್ಷನ್ಸ್ ನಿಜವಾದ ಮಸ್ತ್ ಖುಷಿ ಉಂಟು ಎಡ್ಡೆ ರೆಸ್ಪಾನ್ಸ್ ಕೊರಿಯರ್ ಎಂಕ್ಲೆಗ ಮೂವಿ ಪ್ರೊಸೆಸಿಂಗ್ ಟೈಮ್ ಉಡು ತೂದು ನಂಗೆ ಜಡ್ಜ್ಮೆಂಟ್ ಪೋದಿಪ್ಪು ಬಟ್ ಇನ್ನು ಫ್ರೆಶ್ ಆದ ತೂಯ ಆಡಿಯನ್ಸ್ನೊಟ್ಟಿಗೆ ಮಸ್ತ್ ಖುಷಿ ಆ್ಯಂಡ್ ಎಡ್ಡೆ ರೆಸ್ಪಾನ್ಸ್ ನಲ್ಲಾತ್ ಮಣ್ಣ ನಮ್ಮ ಇನಿತು ಇನ್ನು ಆಡಿಯನ್ಸ್ ಇದೇ ಬೋದು ಆ ಮೌತ್ ಪಬ್ಲಿಸಿಟಿಯಿಂದ ಅದ ಬಂದ್ಪೇರು ಅವು ನಿಜವಾದ ಎಂಕ್ಲೆ ಇರ್ಬೋದು ಅಕ್ಲಿಗೆ ಇಷ್ಟ ಆದಿತ್ತು ನಂದಾಂಡ ಕುಡೊಂಜಿ 4 ಜಂಟ ಪನೋಡು ಅವೇ 4 ಜನ ಕುಡೊಂಜಿ 10 ಜಂಟ ಪನೋಡು ಅಂಚ ನಮ್ಮ ಮಾತೆರ್ಲ ಬತ್ತದ ಸಿನಿಮಾನು ತೂವೋಡು ಖುಷಿ ಉಂಟು ಬೇಲೆ ಮನ್ಪುನ ಗೊತ್ತಾಪುಜಿ ಬಟ್ ಪಬ್ಲಿಕ್ ಮೂಲ ಪನ್ಪೇರು ಪರ್ಟಿಕ್ಯುಲರ್ ಅದು ಒಂದು ವರ್ಕ್ ಎಡ್ಡೆ ಆತನಂದು ಇದಕ್ಕೆ ಬೆಸ್ಟ್ ಕಾಂಪ್ಲಿಮೆಂಟ್ಸ್ ಆ ವರ್ಕ್ಗೆ ಬರ್ತಾನೆ ಆಲ್ ಓವರ್ ಸಿನಿಮಾ ಆಲ್ ಓವರ್ ಮ್ಯೂಸಿಕ್ ಫಸ್ಟ್ ಆಫ್ ಆಲ್ ಮ್ಯೂಸಿಕ್ಗೆ ಬರ್ತಂಡೆ ಬೊಕ್ಕ ವಿಜಯ್ ಕುಮಾರ್ ಸರ್ ಆರ್ನ ಒಂದು ಪರ್ಫಾರ್ಮೆನ್ಸ್ಗೆ ಬರ್ತಂಡೆ ಬೊಕ್ಕ ಸ್ಟೋರಿಗೆ ಎಡ್ಡೆ ಒಂದು ಬರ್ತಂಡೆ ಬೊಕ್ಕ ಹೊಸ ಆರ್ಟಿಸ್ಟ್ ಕುಲಾಂಡಲ ಎಡ್ಡೆ ಮಲ್ದೇರ್ ಬಂದು ಒಂಜಿ ಬರ್ತನೆ ಓವರ್ ಆಲ್ ಸಿನಿಮಾ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂಡೆ ಥ್ಯಾಂಕ್ ಯು ಸೊ ಮಚ್ ಫಸ್ಟ್ ಟೈಮ್ ಆ್ಯಕ್ಟ್ ಮಾಡ್ತಿದ್ದಾರೆ ಬಿಗ್ ಸ್ಕ್ರೀನ್ ಇಡು ಎಂಚ ಐ ವಾಸ್ ವೆರಿ ನರ್ವಸ್ ಅಟ್ ದಿ ಬಿಗಿನಿಂಗ್ ಎಂಚ ಬರ್ಪುಂಡು ಬಂದು ಬಿಕಾಸ್ ಮ್ಯಾಂಗ್ಳೂರ್ ಆಡಿಯನ್ಸನ್ನು ಸ್ಯಾಟಿಸ್ಫೈ ಮನ್ಪುಂಡು ಭಾರಿ ಕಷ್ಟ ಇನ್ ದ್ಯಾಟ್ ಕೇಸ್ ಪಿಲಿ ಹ್ಯಾಸ್ ಒನ್ ಅಗೇನ್ ಈತ ಮಾತ ಆಬ್ಸ್ಟಿಕಲ್ಸ್ ಇತ್ತನಲ್ಲ ಇನಿ ಬತ್ತುನಾಗ ಒಂದು 10 ಜನ ಐಕ್ ಮೋಕೆ ತೋಜಾ ಒಂದುಲ್ಲೇರು ಆ್ಯಂಡ್ ಇಟ್ ಈಸ್ ವೆರಿ ಮಚ್ ಯುನೋ ಸೆಂಟರ್ ಆಫ್ ಅಟ್ರಾಕ್ಷನ್ ಇತ್ತಿನ ಮೂವಿ ಸೊ ಹೋಪ್ಫುಲಿ ಟೀಮ್ಗೆ ನಮಕ್ ಎಡ್ಡೆ ರೆಕಗ್ನೈಸೇಷನ್ ತಿಕ್ಕಡು ಪಂದು ಕೇನೊಂದಿಲ್ಲ ಥ್ಯಾಂಕ್ ಯು